ನೆಟ್ ಒಂಜಿ ಕುಲ್ಲಗಾನುಂಡು ಬಟ್ ಇತ್ತನೆ ಕರ್ಲು ಬೈಡ್ ಬರ್ಕೊಂಡು ಕೂಡಾಗನೆ ಬಿಡಿಯರಿಗೆ ಬಿರಿಂಚಿದ ಬಿರಿಂಚಿದ ಅಕ್ಕೆಲಗ ಸಾಲ ಓಡ ಓ ದೇವರ ಬತ್ತಂಡು ಇದ್ದವು ಬತ್ತಂಡು ಮಾತಾಡ್ಬೇಕು ಓಕೆ ನಮ್ಮ ಇಂದು ಮಾತಾಯ್ತು ರೈಟ್ಸ್ ಆಂಡ್ ಈವೆಂಟ್ ರೈಟ್ಸ್ ಕಂಪ್ಲೀಟ್ ಸೊ ಜಾಯಿಂಟ್ ಫೀಲ್ಡ್ ಗುಲ್ಲ ನೋಡಿ ಜಾಯಿಂಟ್ ಫೀಲ್ಡ್ हाँ बा ಸೊ ಹಾಯ್ ಮಾತಾಡಲ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ಬಾಕ್ಸ್ ಕೊಡ್ಲ ಇನ್ನೇನು ಹಾಂಗ್ಕಾಂಗ್ ಬರ್ತದೆ 3 ದಿನ ಅಂಡ್ ಸೊ ರದ್ದೆಂತ ವೀಡಿಯೋ ಆಲ್ಮೋಸ್ಟ್ ನಿಖಲ್ ತೂದುಪ್ಪೋಡು ಮತ್ತೆ ಎಲ್ಲೆಲ್ಲ ವೀಡಿಯೋ ಮತ್ತೆ ಮಾಡಿದೆ ಸೊ ಇನ್ನೀ ಪೋಂದುಪ್ಪನು ಓಷನ್ ಥೀಮ್ ಪಾರ್ಕ್ ದಾದೊಂದು ಗೊತ್ತು ಸ್ವಲ್ಪ ರೈಡ್ಸ್ ಮಾಡಿ ಒಪ್ಕೊಡು ಸೊ ಇತ್ತೆ ಎಂಕಲು ಉಪ್ಪುನು ಮೇರೆ ಹೋಟೆಲ್ಡ್ ಸೊ ಹೋಟೆಲ್ದು ಹೋಗಿ ಬಿರೋಡು ಇದು ಮಲ್ಲ ಉಂಡು ಆ್ಯಂಡ್ 10th ಫ್ಲೋರ್ ಇತ್ತೆ ಸೊ ಇಂಥ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಏರ್ ಮತ್ತೆ ಹೊಸತ್ತಾದದ್ದು ಒಂದು ಸಬ್ಸ್ಕ್ರೈಬ್ ಆಗೋದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಸೊ ತೂಕ ಇನ್ನಿತ ವಿಡಿಯೋ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಅಂಚನೆ ವಿಡಿಯೋದಾದ ಎಂಚಿನ ಉಂಡು ಎಂಕ ಗೊತ್ತಿತ್ತಿನಂತ ಇನ್ಫಾರ್ಮೇಷನ್ ಕೊನೆ ಟ್ರೈ ಮಲ್ಪೆ ಬಟ್ ದಾದ ಮಿಸ್ಟೇಕ್ ಆತನ ಎಂಚಿನ ಒಂದು ಕಮೆಂಟೆಡ್ ಪಾಡೋಲಿ ಸೊ ಎಂಕ್ಲನ ಹೋಟೆಲ್ ತಗೋಲಿ ಮಾತ ಮಲ್ಲ ಮಲ್ಲ ನೋಡ್ಕೊಂಡು ಸೊ ತೊಲೆ ಒಂದು ಸಿಟಿ ಸೊ ಮೂಲು ಮಾತ ವ್ಯವಸ್ಥೆ ಎಲ್ಲ ಉಂಡು ಹಾಂಗ್ಕಾಂಗ್ ಬಣ್ಣ ಮಾತ ಫುಡ್ ಆವಡು ಫುಡ್ ಇಂಟರ್ನ್ಯಾಷನಲ್ ಬ್ರೇಕ್ಫಾಸ್ಟ್ ಉಂಡು ಬಟ್ ಇನ್ನಿತ ಫುಡ್ ಐಟೆ ಇರ್ತದೆ ಇನ್ನು ಮಾರ್ನಿಂಗ್ ಪೂರಿ ಬಾಜಿ ಇತ್ತು ಅಂಚನೆ ಆಮ್ಲೆಟ್ ಬೊಕ್ಕ ಬೆತ್ತದಲ್ಲ ಬಾಯ್ಲ್ಡ್ ಎಗ್ ತಿಂದೆ ಬೊಕ್ಕ ಅವೇ ಫ್ರೂಟ್ಸ್ ನಾರ್ಮಲ್ ಇದಾದ ಪಂಡ ಚೈನೀಸ್ ಅಂಚ ಬೇತೆ ಬೇತೆ ವೆರೈಟಿ ಉಪ್ಪುಡು ಅವೇನು ತೂನಾಗನೆ ದಯಪಂಡ ಮುಲ್ತಕ್ಕಲು ಉಪ್ಪು ಯೂಸ್ ಮಲ್ಪುಜೇರು ಇವನ್ ಆಮ್ಲೆಟ್ಲ ಮಲ್ಪುಜೇರು ಬೊಕ್ಕ ಎಂಕಲು ಉಪ್ಪು ಪಾಡಾಯಿನ ಈಗ ಪಾಡ್ದು ಕೊರಿಯರು ಸೊ ತೂಕ ನನ್ನ ಮುಲ್ಪಡ್ದು ಪಿದಾಡ್ಗ ನಾನು ಎಲ್ಲೇ ಮುಲ್ಪಡ್ದು ಮಾರ್ನಿಂಗ್ ಚೆಕ್ಔಟ್ ಆಗಿರು ಡೈಬಣ್ಣ 3 o'clock ಫ್ಲೈಟ್ ಉಂಡು ಮುಲ್ಪಡ್ದು ಬ್ಯಾಂಕಾಕ್ ಉಡ್ದು ಬ್ಯಾಂಗ್ಳೂರ್ ಟು ಕುಡ್ಲ ಸೊ 13th ಮಾರ್ನಿಂಗ್ ಆ್ಯಂಡ್ ಬ್ಯಾಂಗ್ಳೂರ್ ಉಪ್ಪೆ ನಾಲ್ದಿಂತ ಗಮ್ಮತ್ತು ಸೊ ಪಿದಾಡ್ಗ ಬಸ್ ಬರ್ತಂಡು ಬಸ್ ಇಟ್ಟು ಫುಲ್ ಉಂಡೆ ಕುಲ್ಪದಾಗಲೊಂದು ಇರ್ಲಿ ಹೆಚ್ಚಿದೆ ಈ ಕಡೆ ಕೊಡ್ತಾ But I will suggest if you are in Hong Kong, Ocean Park is the best. Not repeat again. If anybody fails to listen to me, I'm so sorry. You can ask your friends. So when we get down, please take all your belongings with you. Make sure of entry or exit. Dekhiye, this is coach number 2. Your tour guide name is Angela. Your tour leader name is Asmita. You are in coach 2. Please make sure while coming back you sit in coach 2 along with us to make sure that we have the count. If you want to change the bus, please inform your tour leader. Okay? Suppose अगर आपको अपने friend के साथ में जाना है, he is in bus 3. You come here, inform me. My name is this. I will go in coach 3 with my friend. So I will have an idea. I will not search for you inside the park, right? ठीक है? Okay. Entry exit ध्यान से देख लेना. वही आपका मीटिंग पॉइंट होगा. I will also share in the group. जो आपका मीटिंग पॉइंट होने वाला है, that I will share in the group. Please make sure आप लोग फॉलो करें. टाइम से प्लीज लंच कर लेना. पानी का बॉटल अंदर आप रिफिल कर सकते हो तो प्लीज कीप योर वाटर बॉटल हैंडी. Okay? And that's the horse race. देखो
go from the north of this Hong Kong Island to the south, it will be long. You see the Lam Long Shan Hill. It's the logo of the Ocean Park. It's a seahorse. When you ride the cable car up and down, then you can have a closer look. ಸೊ ರೀಚ್ ಆಯ ಒಡೆ ಪಂಡ ಓಷನ್ ಪಾರ್ಕ್ ಓಷನ್ ಥೀಮ್ ಪಾರ್ಕ್ಗೆ ನಮ್ಮಲ್ಲಿ ಮಸ್ತ್ ರೈಡ್ಸ್ ಏನು ಮಾತ್ರ ಉಂಡು ಎಂಟ್ರೆನ್ಸ್ ಹೋಗಿ ಉಡಾಯಿ പോകുന്നില്ല ಎಂಟ್ರೆನ್ಸ್ ಬ್ಯಾಗ್ ಅಂದ್ರೆ ಬಲ್ಲಿ ಬಂತಾರೆ ಬಟ್ ಬ್ಯಾಗ್ ಉಂಟು ದಾದ ಮಲ್ಕೊಂಡು ಹೋಗಿ ಗೊತ್ತಿಜಿ ಸೊ ತೂಕ ಮಸ್ತ್ ರೈಡ್ಸ್ ಉಂಟು ಇವನ್ ಮಸ್ತ್ ಆಕ್ಟಿವಿಟೀಸ್ ಉಂಟು ದಾದ ಮಾತ್ರ ಕಂಪ್ಲೀಟ್ ಮಾಡ್ತಾರೆ ಹಾಕೊಂಡು ಗೊತ್ತಿಜಿ ಕೊಯ್ದುಂಬು పోయి ఉన్నాయి ఆమె వ్యూస్ ఎంచుండు బండ ಇವನ್ ಕೇಬಲ್ ಕಾರ್ಸ್ಲ ಉಂಡು ನಮ್ಮ ಫ್ರೆಂಡ್ಸ್ ಬೇರೆ ಆನ್ಲೈನ್ ಓಷನ್ ಪಾರ್ಕ್ పోయి ಎಂಟರ್ ಆಯ ಒಲೈ ನಮ್ಮಲ್ಲಿ ಅದಕೊಂಡ ರೈಡ್ಸ್ ಮಾತ್ರ ಫ್ರೀ ಉಂಡು పోయి शॉप है वो शॉप गिफ्ट गिफ्ट का क्या है यार तुम लोग भी? अरे ये बोलो ऑक्टोपस है ಸೊ ಮುಲು ಮಸ್ತ್ ಟೈಪದ ರೈಡ್ ಉಂಡು ಓಡೆ പോകുന്നില്ല അതാണ് നേരെ ഗ്ലൈഡ് ആയിട്ട് സീദಾ ಹೆಂಗೆ പണംപൂർക്കാലൊക്കെ പോകുന്നില്ല അതുപോലെ കേബിൾ ಕಾರ್ಸ್ ಆಯ್ತಂತ ಬೋರ್ಡೆ ఒక ಮುಲು ಮತ್ತು ಮಸ್ತ್ ಉಂಡು ಬಟ್ 4 ಗಂಟೆ ಬಿಟ್ಟು ಟೈಮ್ ಕೊಡ್ತಾರೆ ಮುಲು ನಮ್ಮ ಚಾಚಿ ಉಳ್ಳೇರು ಅದನ್ನ ಪಿರ അവിടെ പോപ്പിನಿ ഡൺ ഓ ഒന്നുമില്ല ദായിലെന്ന് ಗೊತ್ತಿದ್ವಿ ಪೈ ಪೈ ಕೊಡ್ತೀನಿ ಮಾತ ಫ್ರೀಗೆ ಮುಲು Yes. Yes, right. Hey, केक कहाँ? ये बात चला बापू जी. वाह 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 राइट. नहीं ऊपर चलता है ना. वाह ट्रेन मत कर. भाई उधर आ उधर आ उधर आ सॉरी वाह बालेद बोली तू हिंदी बोल ये हिंदी बोला तो उधर किसी को समझ नहीं है तो कोई मुझे ट्रेन में इधर मुझे ट्रेन लगोंडु जन लेरा मालदेरे क्या चीज ನೀರು ಬರ್ತದೆ ಫುಲ್ ನೆಟ್ ಒಂಜಿ ಕುಲ್ಲಗಾನುಂಡು ಬಟ್ ಇತ್ತನೆ ಕರ್ಲು ಬಾಯ್ಡ್ ಬರ್ಪುಂಡು ತೂಡಾಗನೆ
सो कुल्लडा पडचा पल्ले ओ माय गॉड देव रे वो देवा ಇದು ಕ್ಯಾನ್ಸಲ್ ರೈಡ್ ಬಟ್ ಹೆಂಗ ಬಂದು ಸೊ ರೋಲರ್ ಕೋಸ್ಟರ್ ರೈಡ್ ಉಂಟು ಸೊ ಫಸ್ಟ್ ರೈಡ್ ಒಂಜಿ ಎಲ್ಲ ರೋಲರ್ ಕೋಸ್ಟರ್ ಕುಲ್ಯ ನಾನು ಧೈರ್ಯ ಬರ್ತದೆ ನನ್ನ ಹೋಗಿ ಮಾತಾಡಲ್ಲ ಹೈಟ್ ಬರ ನೆಕ್ಸ್ಟ್ ಹೋಯ್ ವಾವ್ ಎಲ್ಚಾ ನೆಟ್ ಕುಲ್ಲೋಲಿ ನೆಟ್ ಕುಲ್ಲೋಲಿ ಅಂತ ಗೊತ್ತಿದ್ದಿ ಬಟ್ ಓಕೆ ಪೈ ತೋಳಿ ರೋಲರ್ ಕೋಸ್ಟರ್ ಉಲ್ಟಾ ಬಲ್ಟಾ ಹಾಕೊಂಡು ಎಸ್ ಪೈ ನೆಟ್ இந்த ஜோக்லனா இந்த ನೆಟ್ இந்த ಒಲ್ಪದ ಎಂಟ್ರೆನ್ಸ್ ಗೊತ್ತಿದ್ದಿ ಪೈ ಪೈ ಪದ ಬಂಟ ಹೂ ಮತ್ತು ಲೂಸ್ ಉಂಟು ಮತ್ತು ದೆದ್ದಿಗೋಡ್ಗೆ ಪಣ ಕದಲ್ನ ಪ್ರಾಬ್ಲಮ್ ಅದಕ್ಕೋಸ್ಕರ ಸೊ ಪೊಯ್ ಎರಡು ಉಪ್ಪುನು ಒಂದು ಬ್ಯಾಗ್ ಒಂದು ಬಾಟ್ಲ್ ಒಂದು ಮೊಬೈಲ್ ಆಮೇಲೆ ಸೊ ರೈಡ್ದಂತ ಇಂಕು ಓಲಾ ವೀಡಿಯೋ ಮಾಡ್ತಾರೆ ಆ ದ್ಯಾಪಂಡ ಏನು ರೈಡ್ ಉಡುಪು ಬೇತೆಯರ್ಲು ಕೊಡ್ತಾ ಇದ್ದೇವೆ ವೀಡಿಯೋ ಎಪ್ಲೆ ಬಂಡ ಸೊ ರೈಡ್ ತೋರಿಸ್ಬಾರ ನಿಕ್ಲೆಗೆ ಎಂಚ ಉಂಡೊಂದು ಸೊ ರೋಲರ್ ಕೋಸ್ಟರ್ ರೈಡ್ ತೂವಲಿ ಅದು ಕುಲೊಂದೇರು ಹೆಂಗೆ ಇತ್ತೇನೆ ಬೋಡಿಗೆ ಒಂದೊಂದು ಸೆಕ್ಯೂರಿಟಿ ಚೆಕಿಂಗ್ ಹಾಕೊಂಡು నువ్వు ఇంచబోదు ఇంచబోదు ಬಂದಾಗ ಬಿಡಿಯರಿಗೆ ಪೋಂಡು ಅಲ್ಲೋ ಕಿಂದ್ ಬಿಸಾಕ್ತಾರೆ ಹೆಂಗ್ ಹೋಗೋದಿದ್ರಲ್ಲಿ ಅಪ್ಪ ಓ ಮೈ ಗಾಡ್ ಬೇಡ ಅಂತ ವಾಪಸ್ ಹೋಗೋ పోతే కలుకునకి ఎండు వామిట్ ఉల్లేరు కొట్టుద్ది आया ओ देवरे बत्तेरे ओ देवरे ಉಂತಾಯಿರು ಬಂತು ಹಾಂ ಎಂತಾಂಡಿಗೆ ರೋಲರ್ ಕೋಸ್ಟರ್ ಅವ್ರದ್ದು ಪಿಜೈ ಬತ್ತ ಕರ್ಲು ಕಲಿಜ ಬೈಡ್ತಾನ ಬಂಜಿಡ್ತಾನ ಮಾತ್ರ ಬಾಯ್ಡ್ ಬೈದನು ಸೊ ಏನು ಲೈಫ್ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಸೊ ಇದೆಲ್ಲ ಬೈತಾನೆ ನನ್ನೊಟ್ಟಿಗೆ ಹೊರಗೆ ಅವು ಇಂಚ ಪೋನಾಗ ಅಯ್ಯೋ ದೇವರ ಅವೇನು ಬಂದ ಪ್ರಯೋಜನ ಇಜ್ಜಿ ಸೊ ನಲ್ಲ ಮಸ್ತ್ ರೈಡ್ ಉಂಡು ಪೈ ಜಾಲಿ ಮಲ್ಪುಗ ನೀ ಇಂದೈಟ್ ನಾನು ಹೇಳ್ರಿ ಪೋಯಾರುಂಡು ತೋಚ್ಪಾ ಇಂಚ ಬರ್ಪೇರಂದು ದೇವರ ಹೆಂಗೆ ಕಿತ್ತ ದಾರ ತಿರ್ಗೊಂಡು ಮಿತ್ತದು ಓಲಿ ಬರ್ಪೇರದೋಲೆ ಮುಲ್ಪ ಎಂಚ ಬತ್ತು ಎಂಚ ಪೋಪುಡು ಮಂಡ ದೇವಾ ಯಾರು ಅಡ್ಡ ಸಲ ಕಣ್ಣು ಮುಚ್ಚಿದೆ ಪೋನಾಂಡು ಸ್ವಾಮಿ ಅಜ್ಜ ಬಂದು
ಬತ್ತೇರು ಅಲ್ಲೇ ಉಂಡು ബീറിച്ചത് ആക്കിയല്ല കാല ഓടാ ഓടേനേ കാറിൽ പിന്നെ ലൂതിട്ടേനെ ബായിഡ് പറഞ്ഞേനെ പോയത് ರೈಡ್ ತಗೋಲಿ ಈ ರೈಡ್ ಚಿಟ್ಟ ಮಿತ್ತ ಮುಟ ಹೋದ ತಿರುಗದು ಬರ್ಬೋದು ತೂಕ ಪೋಯ್ ಐಟ್ ಒಂಜಿ ಪೇರ್ ಉಂಟು ಮಾತ್ರ ಫ್ಲಾಶ್ ಒಂಜಿ ತೋಜು ಮಾತ್ರ ಏತ್ ಮಿತ್ತ ಪೋತುಂಡು ಮಿತ್ತ ಹೋದು ತಿರ್ಕೊಂಡು ಬೊಕ್ಕ ತಿರ್ತು ಮೆಲಾನೆ ಬರ್ಪಣ ವೈತು ಬರ್ಪಣ ಗೊತ್ತಿದ್ವಿ ಸ್ಲೋಲಿ ಬರೋದು ತೂಕ ಎಂಚ ಬರ್ಪಣದು ಮಸ್ತ್ ಸ್ಲೋ ಉಂಟು ರೈಡ್ಸ್ ಮಾತ್ರ ತಿರ್ತ ಬರೋದು ತೂಕ ಐಟ್ಲ ಪೋಯಿ ಎಂತೆಲ್ಲ ವೈಕಲ ಪೇ ಮಾಡ್ತಾರೆ ಜೆಂಟ್ಲಾಗಿ ನೆಕ್ಸ್ಟ್ ಖಾಲಿ ತೆಗೆದುಕೊಂಡು ಅವು ಮೋಸ್ಟ್ ರಿಕ್ವೈರ್ಡ್ ಬೈಕ್ ಸೊ ಏನಂದ್ರೆ ರೈಡ್ ಕುಂದಿತ್ತ ಉಲ್ಟಾ ಮಲ್ತೇರು ಮೆತ್ತಬಹುದು ಮಾತಾ ಬಾಯ್ಡ್ ಬರ್ತಿರ್ತಾರೆ ಓಲಿ ಐಟೆ ಫ್ಲಾಶ್ ಅವು ಮೆತ್ತಬಹುದು ಉಲ್ಟಾ ಅದು ಬರ್ಬೋದು ಸೊ ನೆಕ್ಸ್ಟ್ ಇತ್ತೆ ಕುಲ್ಲರ್ ಒಪ್ಪುನ ರೈಡ್ ഞാൻ ലൈൻ സ്റ്റാർട്ടിംഗ് ഉള്ള ഞങ്ങൾക്ക് ലൈൻ പോയി റൈഡ് ಆ್ಯಕ್ಚುಲಿ ನೆತ್ತ ಅವಳದ ಎಂಟ್ರೆನ್ಸ್ ಫೀಸ್ ಬರ್ತದೆ $498 ಮತ್ತು ಅರೌಂಡ್ 5,000 ನಿಯರ್ಲಿ 6,000 ಮಟ್ಟ ಆಗ್ಬಿಡು ಮುಲ್ದ ಇಂಡಿಯಾದ ತೂಕ 5 ದಿನ ಫುಲ್ ಗಮ್ಮತ್ತು ಮಲ್ತು ರೈನ್ ಫಾರೆಸ್ಟ್ ಕ್ಯಾನ್ಸಲ್ ಮಲ್ತದ ಮಸ್ತ್ ತಿರ್ಗೇರುಂಡು ಬೊಡ್ಸಿ ಅದೊಂದು ಅವೇನು ಕಂಪ್ಲೀಟ್ ಮಲ್ಬೇಕು ಅದೇ ಬಟ್ ಒನಸ್ ಮಲ್ತಿಬೇಕಂತೂ ಆ ಪೂಜಿ ಬಂಜಿಡು ಬಾಯ್ಡು ಮಾತ ಬರು ಸೊ ತೂಕ ಪೊಯ್ ಮುಲ್ದು ಒಲಿ ಪಕ್ಕಿ ಆರಾಮ್ಸೆ ಕುಲ್ದು ಏರಗ್ಲು ಅದು ಉಪದ್ರ ಮಲ್ತೊಂದು ಹೆಚ್ಚಿ ಸೊ ನನ್ನ ದಾದ ಮಾತ ಉಂಟೊಂದು ಗೊತ್ತಿದ್ದಿ ಹಾಂ ಇದರ್ ಸೇ ಆಯತೆ ಇದರ್ ಎಂಕ್ಲೆನ ಮೂಲು ಹ್ಯಾಡ್ಲ ಪಾಡ್ತೇವೆ ಎಂಚ ಪಾಡ್ದೇರು ಬಂಡ ಎಂಕಲು ಬೈದಿನ ಎಂಚ ಪಾಡ್ದೇರು ದುಂಬುದೆಲ್ಲ ಬೊಡ್ದಿಜಿ ಊರ್ದಲಕನ ಉಂಡು ದುಂಬು ಒಟ್ಟರ ಸೇವೆ ಉಂಡು ಸೊ ಇತ್ತ ನಮ್ಮ ಐಕ್ ತೂಕ ಟ್ರೈ ಮಲ್ಪುಗ ಮುಳುಶೆಕೆ ಪಂಡ ಕೊಡೆ ಪತ್ತೊಂದು ತಿರ್ಕೊಂಡುಲ್ಲೇರು ನಮ್ಮ ಅಂಚನೆ ಬೈದೆ ಅನೈಕ ತಕ್ಕ ಬ್ಲ್ಯಾಕ್ ಬಾರ್ದೆ ಉರಿ ಒಂದುಂಡು ಕೊಯ್ದುಂಬು ಸೊ ಇತ್ತೆ ಭತ್ತ ಅಡೆ ಸೊ ಮುಲ್ಪ ದದನ ಉಂಡು ಪೊಯ್ ತೂವಲಿ ಮುಲ್ಪಡ್ದು ಅಡೆ ಮುಟ ಪೋಪುಂಡು मस्त जानवर क्राउड उल्लेरा गोतु हाँ इसमें तो जा सकते हैं सो तो अलित भत्त तो गुड्डुल्ला फुल आतने कुल्लर जाग फुल आतने अभी तो मुल्क पड़बो अड़े मुठ पोपू नान तो उल्लाई कुल वीडियो मल्प वाव ಮೆತ್ತಬಹುದು ತಿರ್ಗೋಂದು ಹೋಗ್ಬೋದು ಮಿತ್ತು ಮುಟ ठंडी हवा है जी इधर हाँ ओशन पार्क टावर टेक्नोलॉजी में इधर एक चीज है देखो ये ओशन पार्क टावर है हाँ इधर क्या है H6 इधर भी देखना देखेंगे जाएंगे ಮಿತ್ ಎಂಟು ಮುಟ್ಟ ಪೋಂಡು ನಂಚನ ತಿರ್ತು ಬರ್ಕೊಂಡು ಪೈ ಇರ್ಗೊಂದುಂಡು ಏತ್ ಹೈಟ್ ಉಂಡು ಪಂಡ ಓ ಮೈ गॉड तुले देखो पहले अब इधर है प्लान क्या है मालूम सुनो तुम्हारा ही हो जाएगा पूरा बत्तंड डाउन बत्तंड गुड बत्तंड उलाई पोई टक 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 तो खुला है फुल बोली AC ಒಂಜಿ ಕೊಡ್ತೇವೆ ಅಡ್ಡ
ಈ ಬೇಡ್ಬೋದಾ ಆ ಬೇಡ್ಬೋದಾ ಬಿದಾಂಡು व्यूज तो हो जाता awesome ये बोलता फुल व्यूज हो जाता उधर देखो क्या क्या है वो वाव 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 दैट्स सुपर ये तो बर्तन बंदा ಹೆಂಚಿನ ಏತು ಮಲ್ಲ ಏನೇನು ಉಂಡು ಬಂಡ ಆತ ಫುಲ್ 360 ವ್ಯೂ ದಿಕ್ಕ ತೋಡಿ ಫುಲ್ 360 ವ್ಯೂ ಆಮೇಲೆ ಬೋರ್ಡ್ ತೋಡಿ ಏತು ಡಿಸ್ಟೆನ್ಸ್ ಸೊ ಮಾತಾಡೋದು ಡೆಫಿನೆಟ್ಲಿ ಓಕೆ ನಮ್ಮ ಇಂದು ಮಾತಾಯ್ತ ರೈಟ್ಸ್ ಆಂಡ್ ಈಮೆತ್ತ ರೈಟ್ಸ್ ಕಂಪ್ಲೀಟ್ ಮಲ್ತಾ ಈಮೆತ್ತ ರೈಟ್ ಕಂಪ್ಲೀಟ್ ಮಲ್ತದ ಮಿತ್ತದಾಂಡ್ ನಾನೇಗ್ಲೆಗ್ ಅಡೆ ಪೋಯಿರಪ್ಪುನು ಸೊ ಅಡೆಗೆ പോയി നല്ല റൈഡ്സ് ഉണ്ട് 2-3 ബാക്കിയുണ്ട് യൂസ്ഫുൾ മళ్ళా కార్గో బోట్ వావ్ अच्छा है ना जी सुपर व्यू वो क्या है वाटर पार्क हम तो उधर नहीं जा सकते हैं ना नहीं जा सकता है हम ऊपर जा रहे नीचे जा रहे वहाँ से ये देख लो जो मैप फुल ಎಂತ ವ್ಯೂಸ್ ತೋಜೊಂದು ನಮ್ಮಲು अब इधर से ಸ್ಟಾಪ್ ಇಲ್ಲ ಸೊ ನಾನೇನು ಚೆಪ್ಕೊಂಡು ಬಟ್ ಸೂಪರ್ ವ್ಯೂ ನನ್ನ ಇದು ಕೇಬಲ್ ಕಾರ್ ಉಧರ್ भी एक राइड है ना बोट मत तो स्पीड बोट ತೂವಲ್ಲಿ ಬಂದಿತ್ತೆ ಮಾತಾ ಐಲ್ಯಾಂಡ್ ಅಂದು ಐಲ್ಯಾಂಡ್ ಫುಲ್ ಆಮೇಲೆ ಮುಲ್ಪದಾಗ ಹೋಗೋದು ಆಂಡ್ ಗೊತ್ತೇ ಸೊ ನಾನು ಮುಲ್ಪಂಡ ಪಿದರ್ಗ ನೆಕ್ಸ್ಟ್ ರೈಡ್ಗೆ ಬೊಕೊಂಜಿ ದಾದ ಪಂಡ ಇತ್ತ ನನ್ನ ಟೈಮ್ ಉಪ್ಪುನ ಖಾಲಿ 1.5 ಗಂಟೆ ಉಂಡು ನಮ್ಮಡ 1.5 ಗಂಟೆದಲ್ಲಿ ಆಯ್ನಾತ್ ಕವರ್ ಮಲ್ಪೋಡು 4 o'clock ಮುಲ್ಪಡ್ದು ಬಸ್ ಪಿದಾಂಡು ಸೊ ಬೊಕೊಂಜಿ ಮೂಲು ಬಾಜ ಕೊಡಿಟ್ಲ ಉಪ್ಪುನು ವೆಂಡಿಂಗ್ ಮಿಷಿನ್ ಪಂಡ ಮುಲ್ತ ಪೇಮೆಂಟ್ ಆಪ್ಷನ್ है बट एंक्लेगे मूल एंक्लेड कैश उप मत सो तो करमा नहीं वो उधर कुछ चाइनीज मिला तो खाने के लिए क्या करेंगे देखेंगे ना हाँ सो పోయి ನನ್ನ ಒಣಸಿಗೆ ನಂಗೆ ಕೊಂಚ ರೆಸ್ಟೋರೆಂಟ್ ಬಂದಿತ್ತೇರು ಲೇಪಣ ಮುಳ್ಳು ಇಂಡಿಯನ್ಸ್ ಬರ್ಪಿನಿ ಕಮ್ಮಿ ಅಂಚಾದ ಇಂಡಿಯನ್ ಫುಡ್ ತಿಕ್ಕಂದು ತಿಕ್ಕಿನಟ್ಟೆ ಅಡ್ಜಸ್ಟ್ ಮಾಡ್ಬೋದು ನಾನು పోయి కేబుల్ కార్ ఇంచి అప్పుడు సో రెస్టారెంట్ మూలు ఉంటాయి ఇంట్లోనా సో తూక ಒಣಸು పోయి ದಾದ ದಿಕ್ಕುನ ಗೊತ್ತುಜ್ಜಿ ಸೇಕೆಟ್ ಸಾಯಿ ఇప్పుడు ಮಾತ್ರ ಮೂಲು ಮತ್ತೆ ಜೋಕ್ಲು ಮಾತ್ರ ಬೊಲ್ದು ಗೊಂಬೆದಲ್ಲ ಕೊಲ್ಲೇರು ಮಾತ್ರ ನೀರೆಲ್ದ ವ್ಯವಸ್ಥೆ ಎಲ್ಲ ಮಾಡ್ತದೆ ರಂಜನೆ ಅಲ್ಪ ಫ್ಯಾನ್ಲ ರೀತಿಯರು ಫ್ಯಾನ್ದ ಗಾಳಿ ಹೊಡೆ ಒಪ್ಪನು ಗೊತ್ತುಜ್ಜಿ ಸಣ್ಣ ಮುಲ್ಪಡ್ದು ಪೋಯಾರಪ್ಪನು ಅಡೆಗೆ ಎತ್ತು ಪೈ ದಾಲಬಲ್ಲಿ ಒಂಜಿ ಕೋಲ್ಡ್ ತೊಂಡ ಇದಕ್ಕೆ ಮುಂತ 14 ಮಾಡೋರು ಪಂಡ ನಿಯರ್ಲಿ 200 ರೂಪಾಯಿ ಅಂಡ್ 200 ರೂಪಾಯಿ ಪಂಡ ನಮ್ಮಲ್ಲಿ ಪಂಚಿ ದಾನಿಚ್ಚಿ ಲಿಂಬೆ ಬಿಡಿದೆ ಸರ್ಬತ್ತಾತೆ ಉಂಡು ತೂಕ ಓಲಾಪುಂಡು ಬಾಜಲ್ಗೆ ಪರ್ಕ ಸೊ ಇತ್ತೆ ಭತ್ತ ಮೂರು ಮಾತು हाँ मस्त गेम्स ओडे बोपिन फ्लाइंग स्विंग जाएंगे पहले सो अड़े बोप मुल्प मात्र इतने लक्की गेम्स मात्र पत्तन सॉफ्ट टॉयज इतना पोंडू रिस्क नहीं लेने का दयपंड मुल्त $ದ ವ್ಯಾಲ್ಯೂ ಕಾಸ್ತ ವ್ಯಾಲ್ಯೂ ಇಂಕ್ಲಿಗೆ ಇತ್ತೆ ಗೊತ್ತಾ ಒಂದೊಂದು
ये तो बच्चों के लिए शायद, ये बच्चों के लिए यार। हाँ, जोक लेके नम जॉइंट व्हील भाई, नहीं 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 नहीं, इधर से सो तू का फेरिस व्हील ये मन उंडू सो पೈಕುಲಗ ಯೂಸ್ ತೋಲಿ ಹೆಚ್ಚ ಉಂಡು ಬೋಟ್ ಎಕಡೈತೆ ಮಿತ್ರ ತೋರಿಸ್ಬೋದಿತ್ತ ಬೆಂಕುಲು ಹೆಂಚಿನ ಮಂತದ ಬಣ್ಣ ಒನಸು ಬೊಕ್ಕಲ ಮಲ್ಪೋಲಿ ಫಸ್ಟ್ ರೈಟ್ಸ್ ಮಾತ್ರ ಕಂಪ್ಲೀಟ್ ಮಾಡ್ತದ ಒನಸು ಸಣ್ಣ ಮಲ್ಲ ಹೆಚ್ಚು ಬೊಕ್ಕಲ ಮಲ್ಪೋಲಿ ಲೇಪಣ ಇದು ರೈಟ್ಸ್ ಅಂತೂ ಏಪಲ್ಲ ತಿಕ್ಕು ಜಾತ ತುಕ ಬೈ ಜಾಯಿಂಟ್ ಗುಲ್ದ ಓನುಂಡು ಸೊ ಜಾಯಿಂಟ್ ವೀಲ್ ಗುಲ್ದ ತೋಲಿ ಜಾಯಿಂಟ್ ವೀಲ್ ಓನುಂಡು Please keep the gondola balanced during the ride cycle. Thank you for your cooperation. वो भी नहीं है शायद, खराब हुआ है वो 安全理由，乘坐期间请保持车厢平衡，避免合作。每個車廂可以乘坐6位乘客。當安天對亮轉動時，請勿站立或靠出車廂，亦請勿將手劃入伸縮車廂內。वो पीछे देखो भाई। ಸೊ ಬಿರೋದ ವ್ಯೂಸ್ ಓಲಿ ಹೆಚ್ಚು ಉಂಡು ಒಂದು ವಾವ್ ಹಾಂಗ್ಕಾಂಗ್ ರೋಡ್ ನೈಟ್ ಮೇ ಬಿ ಅವು ರೈಡ್ ಇಚ್ಚಿ ಕ್ಲೋಸ್ ಆಗ್ತದೆ ತೋಜೊಂದು ಇಚ್ಚಿ ಕೆಲವು ರೈಡ್ಸ್ ಮತ್ತು ತೋಜೊಂದು ಇಚ್ಚಿ ಮಣ್ಣು ಮತ್ತು ಹೋತು ನಾವು देखो ऑलरेडी बंद सही किया माता। शिट देखो कैसा पूरा ऊपर नीचे कर रहा है वो। अभी नहीं वो है ना सो नेक्स्ट पोयर हाइट वाइट ट्विस्टर तोली एंचुंडु ये क्या बंजी जंपिंग है क्या है ये? वो पता नहीं है यार क्या जाके देखेंगे ना। हाँ सो तो का आंड मिट्ट बत्तद उंटायरु पंदित्ते नेक्लेग मुल्प माता उಪ್ಪುನು ಐಲ್ಯಾಂಡ್ಸ್ ಪಂಡ ಇಚ್ಚರ ಒಂದು ಪೇರು ದ್ವೀಪ ಸೊ ತೋಲಿ ಮಾತ ಓದಿಟ್ಲ ಐಲ್ಯಾಂಡ್ ಆಮೇಲೆ ಈ ಮೇಟ್ ಮಾತ ಓದಿಟ್ಲ ಐಲ್ಯಾಂಡ್ ಉಂಡು ಸೊ ನನ್ನ ಕೇಬಲ್ ಕಾರ್ ಒಂಜಿ ಪೋಯರ್ ಉಂಟು ಆ ರೆಸ್ಟೋರೆಂಟ್ ಉಪ್ಪುನು ಅಲ್ಪ ಮಿತ್ತು ಅಲ್ಪ ಇತ್ತನೆ ಜನ ಜಿಂಜಿದೇರು ಸೊ ಅವಾದ ಒಂಜಿ ರಾಪ್ಪ ಪೋದು ವರ್ಕ ಸೊ ಗೈಸ್ ನೆಟ್ ಅಂತ ಪೋದಿತ್ತ ಮಾತ ಬಂಜಿಡ್ ಬಾಯಿಡ್ ಎಕಡೆ ಇತ್ತಿಲ್ಲ ಆತ ಸೊ ಅವು ಎಂಚ ತಿರ್ಕೊಂಡು ನಾನಿತ್ತ ತೋರಿಸ್ಪಾವೆ ನೆಕ್ಸ್ಟ್ ಕುಲೊಂದುಲ್ಲ ಅವಿನ ತೋರಿಸ್ಪಾವೆ ನಾನು ಕಡೆ ಬಂದಿತ್ತ ಎಂಚ ತಿರ್ಕೊಂಡು ಎಷ್ಟೊಂಜಿ ತೋಲಿ ಎನ್ನ ಅಂತೂ ಇಡೀ ಬಾಯಿಡ್ ಸೂಪರ್ ಉಂಡು ಮಾತ್ರ ಆಸಮ್ ರೈಡ್ ಅವು ವರ್ತ್ ಏತ ಸೋ ಕುಡ್ಕೊಳ್ದೇರಿ ಎತ್ತ ಗೊತ್ತಾಪ हाला अब बीजा ಎಂಚಿನ ಮಲ್ತದೇರ ದೇವರೇ ನೀ ಫುಡ್ ಹೊಡೆದಿದ್ದೀನಿ ಮಲೇಷಿಯನ್ ಫುಡ್ಡು ದಾದ ನೂಡಲ್ಸ್ ದಾದ ಉಂಡು ತುಕ ಚಿಕನ್ದ ತಿನ್ಕ ಟೇಸ್ಟ್ ಎಡ್ಡು ಉಪ್ಪು ಇಂದಕ್ಕೆ ಮೂಲು 115 ಪಂಡ 1000 ಚಿಲ್ಲರೆ ಹಾಕೊಂಡು ಈತೆಗೆ ಸೊ ಇಂದು ದಾದ ಪಂಡ ಮಿಕ್ಸ್ ಆಫ್ ನೂಡಲ್ಸ್ ದಾದ ಪಂಡ ತೂವೋಲಿ ಮಿಕ್ಸ್ ಆಫ್ ನೂಡಲ್ಸ್ ಉಂಡು ಚಿಕನ್ ಉಂಡು ಸೊ ಟ್ರೈ ಮಾಡ್ಬೇಕು ಇಂದು ಚಿಕನ್ ಪೀಸ್ ಬೀಫ್ ಇತ್ತಂಡು ಬಟ್ ಏನು ಬೀಫ್ ತಿನ್ಪುಜತ್ತ ಅದಕ್ಕೋಸ್ಕರ ಚಿಕನ್ ಸೊ ಕೆಚಪ್ ಉಂಡು ಒಂದು ಕಲರ್ದ ಕೆಚಪ್ ಪಾಡ್ದು ತಿನ್ಕ ತಿಕ್ಕಡ್ದು ಇನ್ನೊಂದು ಲೇರಿ ಚಾಪ್ ಸ್ಟಿಕ್ಕಡ್ ಹೆಂಕ ಬಂದವು ತಿಂದರೆ ನೆಟ್ಟೆ ಹೆಂಗೆ ಗೋರೆ ಬರೋಂದಿದ್ದಿ ಈ ಉಂಡೆ ಟ್ರೈ ಮಾಡ್ಬೇಕು ಹೆಡ್ ಫುಡ್ ಸೂಪರ್ ಉಂಡು ಸೊ ನಮ್ಮ ಕಡ್ಡಿ ತಿಂದರೆ ಸ್ಟಾರ್ಟ್ ಮಾಡ್ತಾನಲ್ಲ ಬರ್ಪಣ ಇದ್ದಾಗ ಗೊತ್ತಿದ್ವಿ ನೀಚೆ ಹಾಂ ನಾನು ಬತ್ತಂಡು ಬಾಯಿ ಮುಟ್ಟ ಬರ್ಪಣ ಗೊತ್ತಿದ್ವಿ ತೂಕ ಆ ಒಂದು
ಬರ್ತನು ಒಂಜಿ ಬೇರೆ ಇಂಚ ಮಾಡ್ತದೆ ಮೊಬೈಲ್ ಮಾಡ್ತದೆ ಮುಸ್ಸೇನ ಇವಾಗ ಟ್ರೈ ಮಾಡ್ತೊಂದಲ್ಲ ಆಪಣ ಇಂಚ ಗೊತ್ತಿಸಿ ಅನ್ನೋದು ಬಂದು ಕೊರಿಯರು ಬಟ್ ನಮ್ಮ ಆವಂದು ಬರ್ತಂಡು ಆಪುಜಿ ಸಿಕ್ತದೆ ಉಪ ಸೊ ಒನಸ್ ಮಂತಿನ ಹೋಟೆಲ್ ತಗೋಲಿಬಿರ ಅದೊಂದು ಸ್ಪೆಷಲ್ ಐಟಮ್ ತೆತ್ತೊಂಡ ಎಂಕ ಅದಂದೆ ಗೊತ್ತೈತಿಜಿ ಆರ್ಡ್ರ್ ಮಲ್ಪೆಲ್ಲ ಗೊತ್ತೈತಿಜಿ ಬಟ್ ಮೇರೆ ನಮ್ಮ ಬ್ಯಾಂಗ್ಳೂರ್ ಕೊಲ್ಲಿಗಿರ್ತಾರೆ ಆರು ಮಲ್ತು ಕೊರಿಯರು ಸೊ ಫುಡ್ ಅಂತೂ ಬಂಜಿ ಫುಲ್ ಹೆವಿ ಆಂಡ್ ನಾನು ಒಂಜಿ ಲಾಸ್ಟ್ ರೈಡ್ ಬಾಕಿ ಉಂಡು ಅಡಿಪೈ ಸೊ ರೈಡ್ ಮಾತ್ರ ಕಂಪ್ಲೀಟ್ ಆಂಡ್ ನಾನು ಮುನ್ಪರ್ದು ಮೆದಡೊಂದಿಲ್ಲ ಮೆದಡ್ ಪಂಡ ಮುನ್ಪಡಿದ್ದು ನಾನು ಬೇತಗೋಡಿಗೆ ಬಾರುಂಡು ಪಡ್ದು ಪಂಡ ಈ ಟ್ರೈನ್ದ ವ್ಯವಸ್ಥೆ ಎಲ್ಲ ಕೊಂಡು ಮುನ್ಪಡ್ ತಿರ್ತು ಬಾರ ಸೊ ಎಕಡೆ ಬರ್ತಿತ್ತು ಅವೇ ಟ್ರೈನ್ ನಾನದ ಪಂಡ ಮುನ್ಪಡ್ದು ಬೇತೆ ವಿಕ್ಟೋರಿಯಾ ಪೀಕ್ ಪೋರುಂಡು ಪಕ್ಕ ನಾನು ಒಂದು ಮ್ಯೂಸಿಯಂ ಪೋರುಂಡು ಸೊ ಇನ್ನಿತ ಈ ವಿಡಿಯೋಗೆ ಏನು ಮಾಡ್ತೊಂದಿಲ್ಲ ನೆಕ್ಸ್ಟ್ ವಿಡಿಯೋ ಇರ್ತಿಕ್ಕೆ ಗಾಡಿ ಮಟ್ಟ ಟೇಕ್ ಕೇರ್ ಬೈ ಬೈ ಸಿಯಾ Thank you.